ನಮಸ್ಕಾರ, ನಮ್ಮ ಆಟಲ್ಗನಿಕಲೆ ಸ್ವಾಗತ. ಇನಿ ನಮ್ಮ ಇಡ್ಲಿ ಮನ್ಪುನೆಂಚ ಅಂತೂಕ ಸುರುಕು ಇಡ್ಲಿ ಬಂದ ರೆಡಿ ಮನ್ಪೊಡು. ಇಡ್ಲಿ ಬಂದ ಮನ್ಪುನೆಂಚ ಅಂದೆ ನಾ ದುಂಬುದ ವೀಡಿಯೋ ತೋಚ್ಪದೆ. ಇತ್ತೆ ಮೇಲ್ಮೇಲಾದ ಬಂದ ಮನ್ಪುನೆಂಚ ಅಂತ ತೋಚ್ಪವೆ. ನಿಕಲಿ ಫುಲ್ ಡೀಟೇಲ್ ಆದ ಬೋಡಿತ್ತಂಡ ದುಂಬುದ ವೀಡಿಯೋ ತೂಲೆ ಐತ ಲಿಂಕ್ ಡಿಸ್ಕ್ರಿಪ್ಷನ್ ಕೊಡ್ತೆ. ಇತ್ತೆ ಅರಿನು ಸಮ ದೆಕ್ಕದು ಅವೆ 4 ಗಂಟೆ ಅಣಲ್ ನೆನೆತಿದೀವೋಡು. ಅಂಚನೆ ಉರ್ದು ಬೊಕ್ಕ ಮೆಂತೆನ್ಲ ದೆಕ್ಕದು ಅವೆಂಡ 4 ಗಂಟೆ ನೆನೆತು ಪಾಡ್ಲೆ. ಬೊಕ್ಕ ಗಟ್ಟಿ ಬಜಿಲ್ನು 1 ಗಂಟೆ ನೆನೆತು ಪಾಡ್ಲೆ. ಇತ್ತೆ ನೆನೆದಿನ ಉರ್ದು ಬೊಕ್ಕ ಒಂತೆ ನೀರು ಗ್ರೈಂಡರ್ಗೆ ಪಾಡ್ದು ಸಣ್ಣ ಕಡೆಲೆ ಐಕೆ ನೆನೆದಿನ ಅರಿ ಬೊಕ್ಕ ಬಜಿಲ್ ಬೊಕ್ಕ ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆಲೆ ಇತ್ತೆ ಕಡೆದಿನ ಬಂದನ್ ಒಂಜಿ ಮಲ್ಲ ಬಾಜನೆಗೆ ಮೈತದು ಸಮಾ ಕಲಪೊಡು ಬಂದ ಮಸ್ತ್ ಗಟ್ಟಿಯಾದ ಉಪ್ಪೆರಬಲ್ಲಿ ಬಂದನ 10 ಗಂಟೆ ಅಂಡಲ ಉರ್ಗೆರೆದೀಲಿ. ಇತ್ತೆ ಒಂದು 16 ಗಂಟೆ ಆಯ್ನ ಬೊಕ್ಕ ಉರ್ಗುದಿನ ಬಂದ ನಂಗೆ ಏತ್ ಬಂದ ಬೋಡು ಆತ ಮಾತ್ರ ಒಂಜಿ ಬಾಜನೆ ಮೈಪ್ಲೆ ಐಕೊಂತೆ ಉಪ್ಪು ಪಾಡ್ದು ಹದಾಟು ಕಲಪ್ಲೆ ಜಾಸ್ತಿ ಕಲಪೆರೆ ಪೋಡ್ಚಿ ಇತ್ತೆ ಇಡ್ಲಿ ಬಂದ ರೆಡಿ ಆತದು. ಇತ್ತೆ ಇಡ್ಲಿ ತೊಂದ್ರಾಗ ನೀರು ಮೈತದು ಅವೇನು ಕೊದ್ಯರಿದಿಯಲಿ ಅವು ಕೊದ್ಯನ ಮುಟ್ಟ ಇಡ್ಲಿ ತಟ್ಟೆಗೆ ಎಣ್ಣೆ ಪೂಜೋಡು ಐಕ್ ಉರ್ಗುದಿನ ಬಂದನ ಮೈಪೋಡು ಇಂಚ ಮಾತ ಇಡ್ಲಿ ತಟ್ಟೆಗ್ಲ ಮೈಪುಲೆ ಮಗ ತಟ್ಟೆಯನ್ನು ತೊಂದ್ರದುಲ ಇದು ಮುಚ್ಚಳ ಮುಚ್ಚದು ಒಂಜಿ 10-16 ನಿಮಿಷ ಹೈ ಫ್ಲೇಮ್ಡ್ ಬೇಯರೆದಿಲೆ. ಇಡ್ಲಿ ಬೇಯಿನ ಬೊಕ್ಕ ಇಡ್ಲಿ ತಟ್ಟೆನ ಪಿದಾಯ್ದು ಚೌಳಿ ಆಡಿದಿಲೆ. ಇಡ್ಲಿ ಚೌಳಿ ಆಯ್ನ ಬೊಕ್ಕ ಅವನ ಚೂರಿ ಈ ಜಂಡ ಚಮಚಡ್ ಹದಾಟ ಲಕ್ಕಲಿ ಈತ ಮೆದು ಇಡ್ಲಿ ರೆಡಿ ಆತಡು. ಒಂದು ಚಟ್ನಿ ಸಾಂಬಾರ್ ಈ ಜನ ಕೋರಿ ಕಜುಬಿ ತೊಟ್ಟು ತಿಂದ ಭಾರಿ ಲಾಯ್ಕ್ ಆಪುಂಡು.